ಲಾಗ್ ಚಾನಲ್ ವೀಕ್ಷಣೆ ಮತ್ತು ನಿಪುಣ ಮಾತು ಎಂಕಲ್ನ ಬಂದಲ್ಲಿ ಎಲ್ಲ ಕೂಡ ನಮಸ್ಕಾರ ಬಂದೊಂದು ಎಂಕಲ್ನ ಚಾನಲ್ ನಾನು 2,000 ಸಬ್ಸ್ಕ್ರೈಬರ್ ಅವರೇ ನಾವು ಅಂತೆ ಬಾಕಿ ಉಂಟು ದಯಮಲ್ತ್ ನಿಗಲ್ನ ತೆರಿದ ನಗಲಿಲ್ಲ ಈ ಚಾನಲ್ದ ಬಗ್ಗೆ ಮಾಹಿತಿ ಕೊರದು ಸಬ್ಸ್ಕ್ರೈಬ್ ಮಾಡ್ಬಾರೆ ಪನ್ಲೆ ಬಂದಕ್ಕೆ ಏನೊಂದಿಲ್ಲ ಇನಿ ಅಂಕಲ್ ಒಡೆ ಬೈದ ಬಂಡ ಮಿಯಾರ್ ಜೋಡುಕರೆ ಈ ಕಂಬಳದಲ್ಲ ಇನಿ ಕುದಿತ ಆವೊಂದುಂಡು ಮುಲ್ಪ ಬಲ್ಲದ ಮಲ್ಲ ವಿಭಾಗಡು ಮೂಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರೇನ ABC ಇನಿ ನಡತೊಂದಿಪ್ಪುನಂಚಿದೆ ಈ ಕುದಿತ ಸಂಪೂರ್ಣವಾಯಿನ ಮಾಹಿತಿ ತೂವೊಂದು ಬರ್ತ ಬಲೆ
अरे इतना बार मुकेश इतना बार